ಎಂಚಿನ ಪಾಸಿಟಿವ್ ಇದೆ ತೊನ್ನು ಮಾರೆ ಇಂದ ಎನ್ನ ಲೈಫ್ ಪಾಸಿಟಿವ್ ದಿಪ್ಪುನು ಎನ್ನ ಬ್ಲಡ್ ಗ್ರೂಪ್ ಮಾತ್ರ ఒక ಪೂರ ನೆಗೆಟಿವ್ ಅಣ್ಣ ಮುಲ್ಪ ಆಸ್ಪತ್ರೆಗೆ ಎಂಚು ಹೋಗ್ನೆ ಇತ್ತೀರಿ ಆಸ್ಪತ್ರೆ ಪೋಡತಿ ಅಂದೆ ಓ ಒಂಜಲ್ಪ ಮಲ್ಲ ಲೈಟ್ ಕಂಬ ತೋಜುನತಿ ಆ ಲೈಟ್ ಕಂಬದ ಅಪದ ಮೀಟ ಆಸ್ಪತ್ರೆ ಅಂಚತ್ತು ಆ ಲೈಟ್ ಕಂಬ ಸ್ಪೀಡ್ ಬೋದು ಗುದ್ದುಲೆಗೆ ಅಪಗಿರ ನೀರನ್ನ ಆಸ್ಪತ್ರೆಯಲ್ಲಿ ತಂದು ಹೋಗ್ತೀರಿ ಆಯ್ಚೂರು ಮಾನಸಿಕ హలో గ్యాస్ పిలుస్తుంది ಗ್ಯಾಸ್ ಇದಕ್ಕ ಇದು ಸ್ಟವ್ ಅಣ್ಣ ಒಂದು ಸಿಲಿಂಡರ್ ಇಂದೆತ್ತ ಉಲೈಡಿಪ್ಪು ನಾವು ಗ್ಯಾಸ್ ಕುಮಾರಣ್ಣ ಎಂಕ್ಲೆ ನೆಲ್ಲಂಜು ಸೋಕುತ ಮಂಗು ಪುಚ್ಚೆಜ್ಜಣ್ಣ ಐನ್ ಯಮುನಕ್ಕ ತಂಜನಗ ವಿಸಬಾರ್ದು ಕೆರ್ನಿಯೇ ನನ್ನ ಬಿಟ್ಟು ಹೋಗೋ ಮುನ್ನ ಒಂದು ಸಾರಿ ನೆನೆಯೋ ನನ್ನ ಅಕ್ಲೆನ ಇಲ್ಲದ ಖಾಲಿ ಒಂಜಿ ತರುಬೂತಾಯಿ ಕಂಡನು ಮನ್ಪಿನ ಕಾರಣಗ ಹತ್ರ ಕೆರ್ನಿ ಅವು ಆತು ಬೇಗ ಸೈಯೋಡಂಡ ಅವು ದಾದ ವಿಸ ತಂಜನಾಗ ವಾಡಿರೋದು ಗೊತ್ತು ಜಿಂಕ್ ಮಿಣಿ ಪೌಡ್ರು ಪೌಡರ್ ವಾಡ್ದಾತ ಪುಚ್ಚೆ ಮದ್ಮೆಗೆ ಬಿದ್ದಾರ್ದಿನ ಅವು ಪೌಡರ್ ಹತ್ತವು ಅವು ಬೇತೆ ದಾದನ ಪಾಡ್ದಿರು ನನಗೆ ಗೊತ್ತಿಲ್ಲ ಅದು ಯಾರೋ ಪೇರ್ ಮಾಡ್ತಾರೆ ಅವ್ರು ಕೇಳಿ ನೀ ಕುಮಾರಣ್ಣ ಇತ್ತೆ ಯಮುನಕ್ಕ ಚೂರು ಪೋಡಿ ಕಟ್ಟವು 2 ಜನ ಉಂಡ ನಿಖಿಲ್ ಎಲ್ಲಿದ್ಯಪ್ಪ ಆನುಲ್ ಪೊನ್ನುಲ್ದ ತಾಂಟರೆ ಒಬ್ಬಿ ನೋಡ್ತಿ ಇತ್ತೆ ಪೊನ್ನುಲ್ನ ಕೇಸ್ ಎಡ್ಡೆ ಕಾಯಿಡು ಯಾರು ಇದರಲ್ಲಿ ಪಾತ್ರ ಇದೆ ಯಾತಕ್ಕೆ ಘಟನೆ ನಡೀತು ಇದರ ಬಗ್ಗೆ ವಾಸ್ತವಾಂಶವನ್ನ ಜನತೆ ಮುಂದೆ ಇಡ್ತಕ್ಕಂಥ ಸೂಕ್ತ. ಸರಿ ಆವು ಕುಮಾರಣ್ಣ ಅತ್ತು ಮಾರೆ ಇತ್ತೆ ಪೂರ ಇಲ್ಲಿಯ ಜೋಕ್ಲಿಗೆ ಲವ್ ದುಂಬು ಎಂಕುಲು ಸಾಲೆಗೆ ಒಂದಿಪ್ಪುನಾಗ ಲವ್ ಬುಡ್ಲೆ ಒಂಜಿ ಪೊನ್ನಡ ಪಾತ್ರೆ ಪೊನ್ನಾಗ ನ್ಯಾ ಪೊಣ್ಣು ಪನ್ಪಿನಿ ನಿಲ್ಲ ಆಯ್ತಾ ಟೀಚರ್ ಬಂದ್ಮೇಲೆ ನಿಂಗೆ ಹೇಳ್ತೇನೆ ಇತ್ತೆ ಕೆಲವು ಜೋಗುಲು ಟೀಚರ್ನೊಟ್ಟಿಗೆ ಸೆಲ್ಫಿ ದೆಪ್ಪುಂದಾನೆ ಚಾಟಿಂಗ್ ಮನ್ಪುಂದಾನೆ ದುಂಬು ಎಂಕುಲು ಸಾಲೆಗೆ ಒಂದಿಪ್ಪುನಾಗ ರೋಡು ಡೋಲ ನಮಿನಿ ಟೀಚರ್ ತಿಕ್ಕಂಡ 200 ಮೀಟರ್ ದೂರ ಹೊಡ್ದೆ ಅರೆಂತು ದೆಂಗುದುಗುಲು ಒಂದಿತ್ತ ಮಾತೆರೆಗಳ ಸೊಮ್ಮೆಲು ನಮ್ಮ ಜೀವನಡು ಜನಕುಲು ಕೇರ್ನಂಚಿನ ಒಂಜಿ ಮಾಮೂಲಿ ಪ್ರಶ್ನೆಲುದಾದ ಪಂಡ ಒಂಜಿ ವರ್ಷದ 10 ವರ್ಷ ಮುಟ್ಟ ಪ್ರಾಯ ಏತ್ 10 ವರ್ಷದ ಇರುವ ಮುಟ್ಟ ಮಾರ್ಕಿ ಏತ್ 20 30 ಮುಟ್ಟ ಸಂಬಳ ಏತ್ 30 40 ಮುಟ್ಟ ಜೋಕುಲಿ ಏತ್ 40 50 ಮುಟ್ಟ ಆಸ್ತಿ ಏತ್ 50 ಅಜಿಪ ಮುಟ್ಟ BP ಶುಗರ್ ಏತ್ ಅಜಿಪೊರ್ದು ಎಲ್ಪ ಮುಟ್ಟ ಪೆನ್ಷನ್ ಏತ್ ಎಲ್ಪೊರ್ದು ಬೊಕ್ಕ ಕುಡ ಅರೆಗೆ ಪ್ರಾಯ ಏತ್